ಎಂಗಲೆಲ್ಲಾಗಿನಿ ಸ್ಪೆಷಲ್ ಒಂದು ಗೆಸ್ಟ್ ಬರ್ಪೇರು. ಅವು ಗೆಸ್ಟ್ ಏರು ಬಂದೇನಾರು ಬಣ್ಣಗ ತೋಜಾವೆ ಇಲ್ಲಿ ಮಲ್ಲ ಪಿಲಿಕುಂಡೆ ಒಂಚ ಅಗ್ಗಿನ ಸೈತೆ ಪೋಡಪ್ಪ ಎಂಗಲ ಕೋಡ ಒಂಜಿ ಗೆಸ್ಟ್ ಬರ್ಪೇರು ಬಂದಿರೋದು ಬಂದಿತ್ತೈತೆ ಏನು ಗೆಸ್ಟ್ ಬಂದಾಗ ರಾತ್ರಿ ಆಯ್ತು ಈನೆಲ್ಲ ಅವಡು ಕುಂಟಾರ್ದಿನ ಕೆಲಸ ಪಂಡ ಹೆಂಗೆ ಕಾಪುಜಿ ಅಂಡ. ಗುಡ್ ಮಾರ್ನಿಂಗ್ ಮತ್ತೆ ರೇಗಲ ಇನಿ ಯಾನು ದೂರ ಹೋಗಿ ಬಂಡ ಎನ್ನ ಸವಾರಿ ಪೇಂಟೆಗೆ ಆಪಲ್ಲ ಗೊತ್ತಿಪ್ಪು. ಸೊ ಇನ್ನು ದಾಯ ಪೇಂಟೆ ಬೋಪಿನ ಬಂಡ ಯಾನು ಮೆಹಂದಿ ಕೋನ್ ಪಾತೊಂಬರ್ಬೇಕು ದಾಯ ಪಂಡ ಎಂಕಲ್ ಎಲ್ಲಡು ಎಲ್ಲತ್ತ ಎಲ್ಲ ಒಂಜಿ ಫಂಕ್ಷನ್ ಉಂಡು ಇಲ್ಲದ ಫಂಕ್ಷನು ಅಂಚ ಮೆಹಂದಿದು ಎಂಕತ್ತು ಮೆಹಂದಿವರೆಗೆ ಎನ್ನ ಮೆಗ್ದಿದ್ದು ಅಲ್ಲ ಫಂಕ್ಷನ್ ಅವು. ಸೊ ದಾತ ಫಂಕ್ಷನ್ ಪಂಡ ಅಲ್ಲ ಬಾಯ್ಕೆ ಅಂಚ ಅಲ್ಲಿಗೆ ಮೆಹಂದಿ ದಿವಡ್ ಬಂದು ಮಸ್ತ್ ಆಸೆ ಮಂಡ್ ಮುಂಚಿಕೊಂಡು ಉಂಟು ಮೆಹಂದಿದಿಲ್ಲ ಬಂದು ಐಕ್ ಅಲ್ಲಿಗೋಸ್ಕರ ಮೆಹಂದಿ ಕಂಡ್ರೆ ಪೋಂದಿಲ್ಲ ಅಲ್ಲ ಬರ್ತಾ ಬಂಡೋಳು ಅಲ್ಲೇನು ತೊಟ್ಟು ವೀಡಿಯೋ ತೋಜಾದು ಜೊತೆ ಏನು ಇನ್ನು ತೋಜಾವೆ ಅಲ್ಲಿನ ವೀಡಿಯೋಡು. ಮೆಹಂದಿ ದಿನಾಗ ಏನು ತೋಜಾವೆ ಅಲ್ಲಿನ ಮತ್ತು ನಮ್ಮ ಪೇಂಟೆ ಪೊಕ್ಕ ಅಲ್ಲೋ ಬರ್ತೇವೆ ಉಂಟಾರೆ ಬಂತೋಳು ಉಂಟುಲ ಎಂತ ಬರ್ಪೆ ಬಂಡೋಳು ಯಾಕೆ ನಂಚೂರು ದುಂಬತ್ತೆ ವೆಯ್ಟ್ ಮಾಡ್ತೊಂದಿಲ್ಲ ಅಲ್ಲಿಗೆ ಅಲ್ಲಿ ಬತ್ತೋಳು ಪಿರಾಡು ಉಳ್ಳೋಳು ಹುಡ್ಕೊಳ್ಳು ಅಲ್ಲಿ ಪಿರಾಡು ಬರೋಂದುಳ್ಳೋಳು ಹಾಯ್ಬಾರ್ದು ಹೋಯ್ ಮೆಹಂದಿ ಕೋನ್ ಪತಾರ್ಪೆ ಅಂತೆ ಪತ ಬರ್ಕ ಎಂಗಲೆಗೆ ಕೈತಲ ಏನೆಟ್ಟು ಲಾಯ್ಕ ನಂಚದು ಗಡಿ ಪೋಪಿ ಮಸ್ತು ದೂರ ಏರ್ ಪೋಪೇರತ್ತೆ ಎಂಗಲೆಗೊಂಜಿ 5 ನಿಮಿಷ ಎಜ್ಜಿ ಕೋರೇದು ಬತ್ತು ಎಂಗಲ ಪೇಂಟೆ ತೋಜು ನಾನು ಪೇಂಟೆ ಪೂರ ಬತ್ತ ಮೆಹಂದಿ ಕೋನ್ ಪೂರ ಬತ್ತ ಎಂಗಲೆಲ್ಲಾಗಿನಿ ಸ್ಪೆಷಲ್ ಒಂದು ಗೆಸ್ಟ್ ಬರ್ಪೇರು. ಅವು ಗೆಸ್ಟ್ ಏರು ಬಂದೇನಾರು ಬಣ್ಣಗ ತೋಜಾವೆ. ಸೊ ನೆಕ್ಸ್ಟ್ ಇದನ್ನ ವೀಡಿಯೋ 2-3 ಒಂದೇ ದಿನ ಅದು ಹೆಂಗೆ ಕನ್ಫ್ಯೂಸ್ ಆಗುಂಡು ಐತ ವೀಡಿಯೋನ ನೆತ್ತ ವೀಡಿಯೋನ ಬಂದು ತುಕ 3 ವೀಡಿಯೋ ಒಂದೇ ದಿನ ಐನೆಟ್ಟು ಹೆಂಗೆ ಒಂಚೂರು ಅಂಚಿಂಚ ಆಗುಂಡು ತುಕ ಗೆಸ್ಟ್ ಬಂದಾಗ ಏನು ತೋಜಾವೆ ಹಿಡ್ದು ಮೆಹಂದಿ ದಿವರೆ ಉಂಡು ಮೆಹಂದಿ ದೀದು ಗೆಸ್ಟ್ ಸ್ಪೆಷಲ್ ಗೆಸ್ಟ್ ಇತ್ತೆ ಮೆಹಂದಿ ದೀಪಿನ ಪ್ರೋಗ್ರಾಮ್ ಮೆಹಂದಿ ದೀಪ ಇಂಚ ದೀಪನ ತೂರಿ ನೀವು ಬೋರ್ಡಂದ ಕಾಂಟ್ಯಾಕ್ಟ್ ಮಾಡ್ಬಿಳೆ ನಾನು ಮೆಹಂದಿ ದೀಪ ಇಡೇ ದೀಪ ಚಿಕ್ಕಪ್ಪ ಚಿಕ್ಕಪ್ಪ ನೆರ್ಪಿ ಎನ್ನ ಮೆಗ್ದಿ ಮೂಲೆ 2 ಕೈ ರತ್ತದಿ ತೋರಿತ್ತೆ ಹಂಚಿದ ಕೈ 2 ಕೈಗೆ ಮೆಹಂದಿ ದೀವಡಿಗೆ ಎಡೆ ಪೂಜಿ ಮಲ್ಲೆ ಜೇತ ಟ್ವಿನ್ಸ್ ಅದಕ್ಕ ಮೆಹಂದಿ ಎಲ್ಲ ಅರ್ಜೆಂಟ್ ಅವನದು ದೀಲ ಬರೋದಿಲ್ಲ ಅದಕ್ಕೆ ಕೊಂಚ ಗೆಸ್ಟ್ ಬರಲಿಲ್ಲ ಇಲ್ಲಾಗ ಗೆಸ್ಟ್ ಬರಲಿಲ್ಲ. ಫೈನಲಿ ನಮ್ಮ ಮೆಹಂದಿ ದಾಂಡು ಅಂಬಿ ಉಡುಪಾಯಿ ಲೆಕ್ಕಾಂಡು ಗುಡ್ ಮಾರ್ನಿಂಗ್ ಎಂಗಲ ಕೋಡ ಒಂಜಿ ಗೆಸ್ಟ್ ಬರ್ಪೇರು ಬಂದಿರೋದು ಬಂದಿತ್ತೈತೆ ಏನು ಗೆಸ್ಟ್ ಬಂದಾಗ ರಾತ್ರಿ ಆಯ್ತು ಗೆಸ್ಟ್ ಬಂದ ಇಲ್ಲದಾರೆ ಏನೊಂಜಿ ಗೆಸ್ಟ್ ಒಂಜಿ ಟೈಟಲ್ ಉಪ್ಪಾಡು ಬಂದು ಒಂದು ತಮ್ನೇಲ್ ಉಪ್ಪಾಡು ಬಂದು ಗೆಸ್ಟ್ ಬೈದೇರು ಯಾಕೆ ಬನ್ನಿ ಗೆಸ್ಟ್ ಬೈದೇರು ನಾವು ಏರ್ ಗೆಸ್ಟ್ ತೋಜಾವೆ ಮತ್ತು ಶಾಪಿಂಗ್ ಪೋರೆಂಡು ಗ್ಯಾರಿಗೆ ಯಾಕೆನಲ್ಲ ಬರ್ರೆ ಬಂದಿರು ಮೂಲೆ ಒಂಜಿ ಡ್ರೆಸ್ಗೆ ತೊಂಡ್ರೆಂಡು ಗ್ಯಾರಿಗೆ ಒಳ್ಳೆಯ ತುಕ ಒಂದು ದುಂಬತ್ತೆ ಅಲೆ ಗೆಸ್ಟ್ ಬರೋದಿಲ್ಲ ಕನ್ನಡ ಬಿಡಿದ್ರು 2 ಜನ
ಬೇಗ ಬಲೆ ಬರ್ತೀರ ಅಲ್ಲ ಹಂಗೆ ಎಷ್ಟು ಬಣ್ಣ ಅಂತ ಅತ್ತೆ ಮೇರೆ ಹಾಯ್ ಬರಲಿ ಸಬ್ಸ್ಕ್ರೈಬ್ ಮಾಡ್ಕೊಡಲ್ಲ ಮಿತ್ತುಕಲ್ಲ ಶಾಪಿಂಗ್ ಹೋಗ್ತೀನಿ ದಯಪಂಡ ಎಲ್ಲ ಬಾಯ್ಕೆ ಅವನ್ನ ಕಂಡನೆ ಗಾಡಿ ಬರ್ತಂಗೆ ಅಂಚು ಪೋಂಡು ತೋಜು ಬರದೆ ನಿಗುಲು ಸೊ ಆಯ್ಕೆ ಡ್ರೆಸ್ಗೆ ಅಲ್ಲ ಸೀರೆಗೆ ಮ್ಯಾಚ್ ಆಪಿಲ್ಲ ಡ್ರೆಸ್ ಕಂಡ್ರೆ ಪೋಪಿನಿತ್ತೆ ಇನ್ನು ಪೋಪೆರಗುಲು ಲೆತಂಪೋರೆ ಬೈದಿನ ಅಲ್ಲಿನ ಹೋಯ್ ಡ್ರೆಸ್ ಕಂಡ್ರೆ ಪೋಯ್ ನಮ್ಮ ಮ್ಯಾಚಿಂಗ್ ತಿಕ್ಕಿದ್ರೆ ಮಲ್ಲೆ ಜೇತ ಚಿರಾಂಚಿಂಚಣ್ಣ ಮಲ್ಲೆ ಜೇತ ಪರ್ಫೆಕ್ಟ್ ತಿಕ್ಕೊಂಡು ಬಂದಲ್ಲ ಗ್ಯಾರಂಟಿ ಇಜ್ಜಿ ಹೋಯ್ನಲ್ಲ ಹೆಂಚಿನ ದುಂಬು ಎಲ್ಲ ಬಾಯ್ಕೆ ಮತ್ತೆಲ್ಲ ಬಲೆ ಒಂದು ವಿಡಿಯೋ ಅನ್ನೋಕೆ ಬಾಯ್ಕೆ ಅದು ಒಂಜಿ ವಾರ ಕರಿಯುದುಪ್ಪು ನಂದು ಆಲ್ಮೋಸ್ಟ್ ನಾನು ರಪ ಪಾಡುವೇನೆ ಅಂಡ್ ತೂಡು ನಾವು ಬಾಯ್ಕೆದ ವೀಡಿಯೋ ಹೆಂಗೆ ತಿಕ್ಕೊಂಡೆ ಹೆಜ್ಜೆ ಗೊತ್ತುಚ್ಚಿ ತಿಕ್ಕೊಂಡ ಪಾಡುವೆ ಬರ್ಚೆ ಆ ಸೀರೆ ತೋಜಾಲಾಗೆ ಅದೇ ಸೀರೆ ಶಾಪಿಂಗ್ ಆಂಡ್ ತೋಜಾಲೆ ತೊಟ್ಟೆ ತೋಜಾಲೆ ಆಂಡ ಹಿಂಗೆ ಅವು ಬ್ಲೌಸ್ದ ಒಂದು ಸೀರೆದ ಕಲರ್ ತೆಗೆದುಜಿ ಯಾಕೆ ಬ್ಲೌಸ್ದ ಕಲರ್ಗೆ ತೊಂದ ಮ್ಯಾಚ್ ಆಪುಂಡಕ ಬ್ಲೌಸ್ ಮೇಲೆ ಉಂಡು ಆಂಡ ಪರ್ಫೆಕ್ಟ್ ಕಲರ್ ಸಾಯಿದ ಕಲರ್ ತಿಕ್ಕಿನಿ ಹೆಜ್ಜೆ ಅಂಕಲಿಗೆ ಯಾಕೊಂಚೂರ್ನ ಬ್ಲೌಸ್ದ ಕಲರ್ ತಿಕ್ಕದುಂಡು ನವ್ವೇತ ತೂ ನಾನು ಏನ ಬಾಯ್ಕೆದ ವೀಡಿಯೋ ಪಾಡ್ನಾಗ ಇಟ್ಟು ತೂಲೆ ಇಂಕು ಓ ಡ್ರೆಸ್ಗೆ ತು ನೀನು ಬಂದು ಅವೇ ಪಾಡ್ಲವೇ ನನ್ನ ಬೇತೆ ಪಾಡೋಚ್ಚಿ ಸೊ ನಾನು ಇಲ್ಲಕ್ಕೆ ಪೋಯಿ ನಿಗಲೆದ ಪೋರೆ ಮಧ್ಯಾಹ್ನ ಪಕ್ಕ ಮಗಳೇನು ಬೀಳ್ಕೊಡಿಗೆ ಮಲ್ಪುಗ ಪಕ್ಕ ಕುಡೊಂಜು ಕೋಡಿ ಪೋರೆಂಡೆ ಇಂಕಿನಿ ಅವು ನೆಕ್ಸ್ಟ್ ವೀಡಿಯೋ ಮಲ್ಪುವೆ ಪೋಯಿ ನಾನು ಇಲ್ಲಾಡ್ತೆ ಪೋದು ಕುಂಟಾರ್ದಾರೆಂಡು ಒಂಜಿ ರಾಸಿ ಕುಂಟುಂಡಿತ್ತು ಕುಂಟಾರ್ತದ ನಮ್ಮ ಇನ್ನು ಶನಿವಾರ ಆತ ಮತ್ತು ಪೋಪುಡಂಗೆ ಮಸ್ತ್ ಜನ ಅಲ್ಲಿ ಕುಂಟಾರ್ದುನ ರಾಸಿ ಅವಲೊಂಜಿ ಗಂಟುಂಡು ಮೂಲೊಂಜಿ ಗಂಟುಂಡು ದೂರ ವಾಕಿಂಗೆ ಪಿಳಿಗುಂಡೆದ ಹುಡುಗಿಯ ಪುಂಡಿಯ ಪಿಳಿಗುಂಡ ಪಿಳಿಗುಂಡೆ ಮಲ್ಲ ಪಟ್ಟ ಕಡ್ತೀನಿ ತೋಜಂದ ತೂತೇನು ಅಂಡ್ ಅವು ಮೊಬೈಲ್ ತೋಜಿದ್ದೆ ಬಾರಿ ಡೇಂಜರ್ ನಟ ಪೋಪಿನ ನೀರು ಕನ್ನಡಕ್ಕೆ ಪೂರ ನೀರು ಕನ್ಪಿನ ಉಗ್ಗೇಲು ಎಂಕಲು ಮುಳ್ತುರ್ತೆ ಪರ್ರೆಗೆ ಪೂರ ನೀರು ಕನ್ಪಿನ ಬೊಕದ ಎಂಕಲ್ ನಾವು ಒಂಜಿ ಮೈಲ್ ದೂರೋಡು ಉಂಡತೆ ಅಡೆಗೆ ಕುಂಟಾರ್ದಾರೆ ಪೂರ ಮೂರು ಪರ್ರೆಗೆ ಉಪ್ಪುಗು ಪೂರ ಉಂಡುದೆ ಮಿತ್ತುಡು ಓ ಮಸ್ತ್ ಮಲ್ಲಾತುಂದಿ ತಾಲು ನಂದವಿತ್ತೆ ಅದು ನೆಟ್ಟು ತೋಜಿ ಅವು ಒಂದು ಅಡ್ಡುಂಡು ದಾದಾ ಸೂರ್ಯನ ಕಿರಣ ಎಂಕ ತೋಜಿದೆ ಅಲೆ ಮೂಲ್ತು ತೋಜುಂಡು ಆ ನೆಟ್ ಕ್ಲಿಯರ್ ತೋಜಿ ಮಲ್ಲ ಪಿಲಿಕುಂಡೆ ಒಂಚ ಅಗ್ಗಿನ ಸೈತೆ ಪೋಡಪ್ಪ ಎಂಕಲ ಉಗ್ಗೆಲ್ತ ಬರಿಟೆ ಉಂಡ ಎಂಕಲೆ ಬಾರಿ ಪೋಡ್ಗೆ ಹಾಪಿನ ನೀರು ಕನರೆ ಪೂರ ಪೋರೆ ನಂಗೆ ಎಪ್ಪರ ಕೋಡ ಜಿನಿ ಬರ್ಪೆ ಬಂತೀರಿ ಗೆಪ್ಪರಿ ಈನೆಲ್ಲ ಅವಡು ಕುಂಟಾರ್ದುನ ಕೆಲಸ ಪಂಡ ಎಂಕ ಆಪುಜಿ ಅಂಡ ಇನಿ ಕುಂಟಾರ್ದುನ ಡಿಪಾರ್ಟ್ಮೆಂಟ್ ಎಂಕೆ ಬತ್ತು ಅರ್ದು ಮಸ್ತ್ ಎಣ್ಣೆಗುಂಟು ಏನೇ ಪಾರ್ದು ದಿತ್ತೀನಿ ಮತ್ತೆ ಅರ್ದುನ್ ರಪ್ಪ ಹೋಗಿ ಅರ್ಧಗ ಒಂತ ಡ್ರಮ್ಮದ ಮಿತ್ತುಂಡು ಕುಂಟುದ ಗಂಟು ಒಂತ ಆಯ್ತ ಮಿತ್ತುಂಡು ಕುಂಟುದ ಗಂಟು ನೀರು ಇತ್ತೆ ನೂರ್ಗೆ ತಪ್ಪು ಕೊಯ್ಯರೆ ಪೋಪಿನಿ ಎಲ್ಲ ಇಲ್ಲದ ಬತ್ತದ ಬಲಸನ ಕ್ರಮ ಉಂಡತೆ ಐಕು ನೂರ್ಗೆ ತಪ್ಪು ಬೋಡು ಉಂಡು ನೂರ್ಗೆ ತಪ್ಪು ಐನು ಕೊಯ್ಕನಮ್ಮ
ಒಂದು ವೇನವ್ರಿಗೆ ತಪ್ಪು ಎಂಕ್ ಮಾತ್ರ ఎక్కువ ಜಾಂದುಂಡು ಮಸ್ತ್ ಮಿತ್ತರ ಉಂಡು ಅಲೆ ಇಂಕಲ್ಲ ಇಲ್ಲ ಮೂಲ ಕೆಲಸ ಒಂದುಂಡು ಒಂದು ಪುಸತ್ತು ಹಾಲ್ ಕಟ್ಟಿನಿ ಎಲ್ಲಂಚಿ ಉದ್ಘಾಟನೆ ಪೂರ ಉಂಡು ಷಷ್ಠಿದ ದುಮುನಾನಿ ಅತ್ತಮ್ಮ ಇಂಚ ಪೊಲ್ಪರೆಗಾಪು ಜಲ್ಪನೆ ಒಂಜೊಂಜೆ ಗೊಂಚಾಲಲೆ ಕಂಚೆ ಪಿಂಟವನಾ ಎಂಕಲ್ ಮಸ್ತ್ ಉದ್ದ ಅದು ಬಾರಿ ಬಂಗಾನ್ ಅತ್ತೆ ಅಮ್ಮ ದೆಪ್ಪಡೆಯನ ಅಂಚೆನೆ ಬನ್ನಿ ಅಲ್ಲ ಅಂಡ ನಮಗೆ ఎక్కువ ಜೊತೆ ಅಂದಾನೆ ఎక్కువ ಜೊತೆ ಈರು ಬಗ್ಗಲೆ ಅಂದೆಪ್ಪು ಅವೇ ಮಾಮಿನಲ ಮರ್ಮಾಯನಲ ಸರ್ಕಸ ಒಂದುಂಡು ಯಾವಮ್ಮ ನೀನೇ ಕಾತು ಹಾಂ ಯಾವ टाटा बाय बाय सीमा बाय बाय टाटा इजी जाम पूछी बाय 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 हाँ वाह वाह